ನಮಸ್ತೆ ಫ್ರೆಂಡ್ಸ್, ಇನಿಯಾನು ಪೂಂಬೆದ ಕಜಿಪ್ಪುನು ಮಂತು ತೋಜ್ಪಾವುಂದುಲ್ಲೆ. ಈ ರೆಸಿಪಿನು ಮನ್ಪೆರೆ ರಿಕ್ವೆಸ್ಟ್ ಇತ್ತಂಡು ಇತ್ತೆ ಅವೇನು ಎಂಚ ಮನ್ಪುನಿಪ್ಪಂದು ತೂಕನಿ ಬಲ್ಲಿ. ಪೂಂಬೆನು ಎಂಚ ಕ್ಲೀನ್ ಮನ್ಪುನಿಪಂದು ತೋಜ್ಪದು ಕೊರೊಂದುಲ್ಲೆ. ಇತ್ತ ಐತು ಪೂನು ಮಾತ ದೆತ್ತು ತೋಜ್ಪಾವುಂದುಲ್ಲೆ ತುಲಿ. ಒಂತೆ ಕೈಕ್ ಎಣ್ಣೆನು ಪಾಡೊಂದುಲ್ಲೆ. ಐತ ಅಂಟು ಕನ್ನೇರು ಮಾತ ಬುಡ್ಪುಂಡತೆ ಐಕ್ ಎಣ್ಣೆನು ಕೈಕ್ ಪಾಡೊಂದೆ. ಐತ ಚೋಲಿನಿ ಏತು ಜಾರ ಆಪುಂಡು ತುಲೆ ಆತು ಜಾರಣ್ಣಂಡು ಇತ್ತ ತುಲೆ ಈತ್ ಚೋಲಿನಿ ಅಂದೇ ಇದೆ ನನ್ನ ಚೋಲಿನ ದೆಪ್ಪೆರಾಪುಜಿ ಇಂದೇನು ಕಟ್ಟು ಮಂತದು ಪಾಡೊಂದುಲ್ಲೆ. ಸಣ್ಣ ಮೂರೊಂಡಂಡು ಇಂಚನೆ ತೋಜ್ಪಾವುಂದುಲ್ಲೆತಿ. ಮೂರನೇನು ಪ್ಲೇಟಿಗೆ ಪಾಡ್ದೀವೊಂದುಲ್ಲೆ. ಇತ್ತ ನಾನು ಪೂನು ಕ್ಲೀನ್ ಮನ್ಪುನ ತೋಜ್ಪಾವುಂದುಲ್ಲೆ. ಐತ ಉದ್ದದ ಒಂಜಿ ಮಂಜಾಲು ಟೊಪ್ಪಿ ಬತ್ತದು ಉಪ್ಪುಂಡು ಅವೇನು ನಮ್ಮ ದೆಪ್ಪೋಡು ತುಲೆ ತೋಜ್ಪಾವುಂದುಲ್ಲೆ. ಉದ್ದ ಉಪ್ಪುಂಡದೆ ಮಾತೆಡ್ಲ ಉದ್ದ ಅವೇನು ದೆಪ್ಪೋಡು ಬಕ್ಕ ಐತ ತಿರ್ತೊಂಜಿಪ್ಪುಂಡು ಉಂದುವೆ ತುಲೆ ಅವೆಲ್ಲ ದೆತ್ತೊನೋಡು. ಇತ್ತಂದೇನು ಸಣ್ಣ ಮೂರೋಡು ತೋಜ್ಪಾವುಂದುಲ್ಲೆತೆ ಇಂಚನೆ ಸಣ್ಣ ಮೂರೊಂಡಂಡು. ಮೂರ್ದಾತಂಡು ನನ್ನೊಂದೇನು ಬೇಯರ ದೀವೊಂದುಲ್ಲೆ. ಬೇಯರ ನೀರು ಏತು ಬೋಡು ಪಂದು ತೂದು ಪಾಡೊಂಡಂಡು ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು ಉಪ್ಪು ಪಾಡೊಂದುಲ್ಲೆ. ಮೂರು ದೀತಿನ ಪೂನುಂದೆಕ್ ಪಾಡೊಂದುಲ್ಲೆ. ಏನು ಸರಿಟ್ ಮಿಕ್ಸ್ ಮಂತದು ಬೇಯರ ಬುಡೋಡು. ಪೂಂಬೆದ ಕನೇರು ಬುಡ್ರೆ ಬೋಡಾದು ನಮ್ಮ ಇಂಚ ಬೇಯ್ಪವನಿ. ಇತ್ತ ತುಲೆ ಕೊದ್ದೆಯೊಂದುಂಡು ನನ್ನ ಗ್ಯಾಸನ್ನು ಆಫ್ ಮಂತುಂಡು. ಇತ್ತ ತುಲೆ ಕನೇರು ಮಾತ ಬುರ್ತುಂಡು ನನ್ನೊಂದೇನು ಅರಿತೊಂದುಲ್ಲೆ. ಇಂಚನೆ ತುಲೆ ನೀರ್ನು ಮಾತ ಅರ್ತದೆತ್ತುಂಡು ಪೂಂಬೆನಿತ್ತೆ ಕ್ಲೀನ್ ಮಂತದಾತುಂಡು. ಪ್ಯಾನ್ಗೊಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಐಕ್ 1 ಟೇಬಲ್ ಸ್ಪೂನ್ ದಾತು ಕಡ್ಲೆ ಸಲಾಯಿ 1 ಟೇಬಲ್ ಸ್ಪೂನ್ ದಾತು ಉರ್ದು 4 ಉದ್ದ ಮುಂಚಿ 1 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ 1/4 ಟೀ ಸ್ಪೂನ್ ದಾತು ಮೆತ್ತೆ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ಈತೇನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನನ್ನ ಗ್ಯಾಸನ್ನು ಆಫ್ ಮನ್ಪುಗ ಪೊತ್ತುದಿನ ಸಾಮಾನು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ನೆಕ್ ನೀರು ಪಾಡಂದೆ ಸಣ್ಣ ಪೊಡಿ ಮನ್ಪೊಡು. ಮಂಜಲ್ದ ಪೊಡಿ 1/4 ಟೀ ಸ್ಪೂನ್ ದಾತು ಪುಳಿ ಒಂತೆ ನನ್ನೊಂದೇನು ಸಣ್ಣ ಪೊಡಿ ಮನ್ಪೊಡು. ಇಂಚನೆ ತುಲೆ ತೋಜ್ಪಾವುಂದುಲ್ಲೆತಿ. 1 ಟೇಬಲ್ ಸ್ಪೂನ್ ದಾತು ತಾರದೆಣ್ಣೆನು ಪಾಡೊಂದುಲ್ಲೆ. ಐಕ್ ಉದ್ದ ಮುಂಚಿನ ಕಟ್ಟು ಮಂತದು ಪಾಡೊಂದೆ. ಬೆಳ್ಳುಳ್ಳಿನ ಗುದ್ದುದು ಪಾಡೊಂದೆ ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಒಂತೆ ಕಲರ್ ಚೇಂಜ್ ಆಯ್ನಕ ದಾಸೆಂಬಿ ಪಾಡೊಂದುಲ್ಲೆ ಅರ್ಧ ಟೀ ಸ್ಪೂನ್ ದಾತು. ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ಪಾಡೊಂದುಲ್ಲೆ. ನೆಸಲ್ ತಪ್ಪು ರೆಡ್ ದಂಟು ದಾತು ನೇನು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನೀರುಳ್ಳಿ ಒಂಜಿ ಪಾಡೊಂದೆ 1 ಟೊಮೆಟೊ ಪಾಡೊಂದೆ. ನೀರುಳ್ಳಿಲ್ಲ ಟೊಮೆಟೊಲ ಒಂತೆ ಬಾಡ್ನೆಟ ಪೊತ್ತುಂಡಾಂಡು. ಈ ರೆಸಿಪಿನವರ ನಿಕ್ಕಲ್ಲ ಟ್ರೈ ಮಂತು ತುಲಿ. ಇತ್ತೆ ಪೊಡಿ ಮಂತು ದೀತಿನ ಮಸಾಲೆನು ಪಾಡೊಂದುಲ್ಲೆ. ಅವೇನು ಪಾಡ್ನ ಬಕ್ಕ ಎಣ್ಣೆಡು ಒಂತೆ ಪೊರ್ತು ಪೊತ್ತುಂಡಾಂಡು. ನನ್ನೊಂದೇಕ ಕ್ಲೀನ್ ಮಂತು ದೀತಿನ ಪೂನು ಪಾಡೊಂದುಲ್ಲೆ. ಉಪ್ಪು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಬೋಡಾಯ್ನತ್ತು. ಏನು ಸರಿಟ್ ಮಿಕ್ಸ್ ಮಂತದು ಒಂತೆ ನೀರು ಪಾಡ್ದು ಬೇಯರ ಬುಡ್ನಾಂಡು. ನೀರು ಪಾಡ್ನ ಮಸ್ತ್ ಪಾಡೊನ್ನ ಬೊಡ್ಚಿ ಯಾನ್ ಮೂಲು 2 ಟೇಬಲ್ ಸ್ಪೂನ್ ದಾತು ನೀರ್ನು ಪಾಡೊಂದೆ. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದಿದ್ದು ಲಿಡ್ ಮುಚ್ಚಿದು ಒಂತೆ ಪೊರ್ತು ಬೇಯರ ಬುಡ್ಕ 2 ನಿಮಿಷದ ಬಕ್ಕ ಲಿಡ್ ಓಪನ್ ಮಂತೊಂದುಲ್ಲೆ ತುಲೆ. ಇತ್ತೆ ನಾನು ಒಂತೆ ತಾರಾಯಿನು ಪಾಡೋನೋಡು. ಒಂಜಿ ಪುಂಡಿ ದಾತು ತಾರಾಯಿನು ಪಾಡೊಂದೆ. ನಾನು ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದಿದ್ದು ಬೇಯರ ಬುಡ್ನಾಂಡು. 5 ನಿಮಿಷದ ಪೂರ್ತಿ ಆನಂದೇನು ಬೇಯ್ಪೊಂದೆ. ಇತ್ತ ತುಲೆ ಪೂಂಬೆದ ಕಜಿಪ್ಪು ರೆಡಿ ಆತುಂಡು. ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚನೆ ಎನ್ನ ಚಾನೆಲ್ ನನ್ನಲ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.